ಸೈಕಲ್ ಉಂಡು ಪಿರೋಡ್ ಒಂಜಾದ ಪೇಪರ್ ಉಂಡು ಇಂದು ನಮ್ಮ ಬೆದ್ರದ ಪೇಪರ್ ರಾಜನ್ನೆ ಮಾತಾಡಲ್ಲ ಪುದರ್ ಅಂಚನೆ ಏತು ವರ್ಷದಿಂಚ ಪೇಪರ್ ಮಾರೋದಿಲ್ಲ ರಾಜಣ್ಣ 52 ವರ್ಷದಿಂಚ ಇಲ್ಲ ಆಫೀಸಿಗೆ ಅಂಗಡಿಗೆ ಸಾದಿಟ್ಟು ಹೋಗ್ಬೇಕು ಮಾತಾಡಕ್ಲ ಪೇಪರ್ ಕೊಡ್ದು ಅರಿಗಿತಿಕೊಂಡು ಖಾಲಿ ಒಂಜಿ ಪೇಪರ್ ಅಡು ₹1 ಆ ₹1 ಪತ್ತೊಂದುಲ ಜೀವನ ಸಾಗವೊಂದುಲ್ಲ ಇಡ್ತಾಳೆ ರಾಜನ್ನೆ ಈ ಪೇಪರ್ದ ಜೀವನನು ರಾಜಣ್ಣನ ಬಾಯಿಡ್ದಕ್ಕೆ ಏನೊಂದು ಬರ್ಕಲ್ಲ ರಾಜಣ್ಣನ ಜೀವನ ಎಂಚೊಂಡು ಇಲ್ಲ ಡೇರ್ ಮಾತಾಡ್ಕೊಂಡು ಅಮ್ಮ ಇರ್ತೇವೆ 2 ವರ್ಷ ಮುಟ್ಟಿವೆ ತುಕ ಒಡೆದಿರ್ತೇವೆ 10 ತಿಂಗಳದ್ದು ಮುಟ್ಟಿವೆ ಅವು 4 ವರ್ಷ ಹೆಚ್ಚಿನ ಅಲ್ಪನೆ ಇತ್ತು 10 ತಿಂಗಳದ್ದು ಮುಟ್ಟಿವೆ ಅಪ್ಪ ಚಾಕರಿ ಮಾಡ್ತೀನಿ ಇತ್ತು ಇಲ್ಲ ಡೋರಿ ಹೌದು ಎಲ್ಲ ದುಮ್ಮದ 25 ವರ್ಷ ದುಮ್ಮದ ಪಗಾರಿ ಇರೆಗೂ ಆರಾಮದ ಹಿಂಗೆ ಇಲ್ಲಿ ಎಲ್ಲಿ ಆಂಡಲ ಮಲ್ಲ ಮನಸ್ಸು ಮಲ್ಲ ಉಂಡತೆ ಆತ್ಯ ಕಟ್ಟೋಡು ಆಸಂಡ ಕಟ್ಟಾರೆ ಪೇಪರ್ ಇಡ್ಲು ₹1 ಪೇರ್ ಪಾಡ್ನೆಗ್ಲು ₹1 ಕೆಲವು ಜಾಸ್ತಿ ಇಲ್ಲ ಮಾಡಬೇಡ ₹1 ಇರೆಗೆ ₹1 ದೀದಿರು 2 ವರ್ಷ ತುಂಬಾರ್ನ ಅಮ್ಮ 10 ತಿಂಗಳು ತುಂಬಾರ್ನ ಕೊಡೈತಿ ಅದು ಈತ್ ತರಟ್ ಅವನಿಗೆ ಟೆನ್ಷನ್ ಒಂದು ಈತ್ ಬೇಜಾರ್ದಿ ಒಂದು ಜನಗಳನ್ನ ಮಾತ್ರ ರಾಜನೇ ಬಾರಿ ತಲ್ತೊಂದು ಇಪ್ಪೇರೆ ಪಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆದಪ್ಪು ಅತ್ತಂಡ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ ಆದಪ್ಪು ಬೇತೆ ಬೇತೆ ಮಲ್ಲ ಮಲ್ಲ ಪ್ರಶಸ್ತಿ ಇಂಚಿನಕ್ಲೆ ಬರಡಿ ಇಂಚಿನಕ್ಲೆ ನಮಸ್ಕಾರ ಸೊಲ್ಮೇಡ್ ನಮ್ಮ ರಾಜಣ್ಣನಿಗೆ ಪರಿಚಯ ಬಂದಿತ್ತು ಪೇಪರ್ ರಾಜಣ್ಣನ ಆ ವಿಡಿಯೋ ಪೋಯ್ಬಕ್ಕ ಮಸ್ತ್ ಕಾಲ್ ಅಥವಾ ನನ್ನ ಮೆಸೇಜ್ ಕಮೆಂಟ್ ಮಾತ ಮಂತು ಇರ್ತೀರಿ ಇಂಗ್ಲಿ ಮಾತಿರಲ್ಲ ಆಯ್ತು ನೋಡಿ ಕೆಲವರು ಮಾತಾರಿಗೆ ಸಪೋರ್ಟ್ಲ ಬಂದಿರಿ ಹೆಲ್ಪ್ಲ ಬಂದಿರಿ ಅಂಚಾದ ಹಿಂಗಲ್ಲ ಸೊಲ್ಮೇದ ವ್ಯೂವರ್ನಕುಲು ಬಂದ್ಬಿಟ್ಟಿರಲ್ಲ ಹಿಂಗಲ್ಲ ಬಾರಿ ಆತ್ಮೀಯರು ಬಂದ್ಬಿಡ್ತದೆ ಖುಷಿ ಎಂಕ್ಲಿಗೆ ಒಂಜಿ ನಮ್ಮ ರಕ್ಷಣಾ ಫ್ರೆಂಡ್ ಆರೊಂಜಿ ಅಮೌಂಟ್ ಕೊಡ್ತೇರಿ ಅವೆಲ್ಲ ಇನ್ನು ಎತ್ತವ ಎನ್ಕುಲು ಆಯ್ತು ಒಟ್ಟಿಗೆ ನಮ್ಮ ನಿಶಾ ಯುವರಾಜ್ ದಂಪತಿಲಿನ ಜೋಕುಲು ಆ ನಿಧಿ ಬೊಕ್ಕ ಅದಿತಿ ಎರಡು ಎಲ್ಲಿ ಜೋಕುಲ ಬಾರಿ ಮಲ್ಲ ಆಸೆ ಇರ್ತೇನೆ ಆ ಅಜ್ಜರಿಗೆ ಒಂದು ಚಪ್ಪಲ್ ತೆತ್ಕೊರೋಡು ಅಮ್ಮ ಅಂದು ಆರ್ನ ನಿಶಾ ಮಾಡ ಬಂಡೇರಿಗೆ ಅಂಚಾದ ಆ ಚಪ್ಪಲ್ ಎಂಕುಲಿನಿ ರಾಜನ ತೆತ್ಕೊರ್ಪ ಆಯ್ತು ಒಟ್ಟಿಗೆ ನಮ್ಮ ಪ್ರವೀಣ್ ಆಚಾರ್ಯ ಪೆರ್ಮುದೆ ಮೇಲೆಕ್ಕರ್ ಆರು ಬಂತೇರಿ ಏನ ಲೆಕ್ಕಡ ಆರಿಗೆ ಒಂಜಾನು ಸೈಕಲ್ ತೆತ್ಕೊರ್ಪೆ ಅಂದು ಆಯ್ತು ಒಟ್ಟಿಗೆ ಆರಿಗೆ ಒಂಜಿ ಇನ್ನು ಡ್ರೆಸ್ ಇಲ್ಲ ಹೊಸಾದ ಡ್ರೆಸ್ ಎಲ್ಲ ತೆತ್ಕೊರ್ರೆಂಡು ನಮ್ಮ ಬೆದ್ರೋಡು ಪುಣ ಚಿತ್ರ ನ್ಯೂ ಪ್ರಭಾತ್ ಸಿಲ್ಕ್ಸ್ ಅಲ್ತ ದನಿಕುಲ್ ಎಂಕ್ಲೇನು ಲೇದಿರಿ ಅಂಚಾದು ಅಡೆಗ್ಲ ಪೋದು ನಮ್ಮ ರಾಜಣ್ಣ ಶೋಕು ಮಲ್ಪದು ಬರ್ಕ ಬಯ ರಾಜಣ್ಣ ಹೋದರ್ಕ ಬೆದ್ರದ ಅಂಚಿ ಬೈ ಡ್ರೆಸ್ ಶಾಪ್ ಬೈದಾರ ರಾಜಣ್ಣ ದೊಂಬು ಅಷ್ಟು ಬರ್ತಲ್ಲ ಇನ್ನೊಂಜಿ ಶೋಕಿದ ಡ್ರೆಸ್ ತೆಪ್ಪ ನಾವು ಅವೇ ಇರ್ನ ವಿಡಿಯೋ ಮಾತ್ರ ತೂದು ಇರ್ನ ಮಿತ್ತು ಮೋಕಿದ್ದು ನಮ್ಮ ಪ್ರಭಾತ್ ಒಂದುಂಡತೆ ನಮ್ಮ ಡ್ರೆಸ್ದ ಶಾಪು ಬೆದ್ರಾಡು ಅಲ್ತ ದನಿಲ ಇದೇರಿ ದನಿಲ ಕಡೆ ಒಂಜಿ ಶೋಕದ ಡ್ರೆಸ್ ಎತ್ತು ಕೊಡ್ತಾರೆ ಹಾಂ ಪ್ಯಾಂಟ್ ಅವ ಇವು ಹೆಚ್ಚು ಯೂಸು ವೇಸ್ಟ್ ಯಾವ ವೇಸ್ಟ್ ಇಲ್ಲ ಶರ್ಟ್ ಇಲ್ಲ ಶಾಲು ಫಂಕ್ಷನ್ ಬರೋ ಮಾಡ್ರೆ ಅಂಚನಾ
పేపర్ದ రాజన్ని రెడీ అవును లేరు ಕೆಲವೇ ಕೊಡ್ತಾడు ಬರ್ಪಿರ್ತೇವೆ అక్కడికి ఏందితే ఇంకులు ప్యాంట్ అవత్తు నన్ను ముండావు అంది ఆరు ఇంక ఫంక్షన్కి వస్తున్నాండ డైలీస్ ఇంక ముండులు షర్ట్లా అవ్వండి అయితే షాల్లో వెయిట్ అండ్ సీ ನಮ್ಮ రాజన్న అండా ఓకే అప్పుడా సరే అమ్మడా ಸರಿ ಆತ ರಾಜಣ್ಣ ಒಂಜಿ ಬರ್ಲು ಮಾಡ್ತದ ಒಂಜಿ ಮದ್ಮೈಲ ತೋಜಿ ಖುಷಿ ಅಂದ ಅರೆ ಖುಷಿ ಪಾತ್ರ ಅಂಚ ಬಂದು ಒಂಜಿ ವಿಡಿಯೋ ಮಂತಂಡ ತುಳುನಾಡು ದಕ್ಕನ ಬಂಗಾರದಂಚಿಂತ ಮನಸ್ಸು ದಾದಂಡು ತುಳೆ ಏತ ಶ್ರೀಮಂತಿಗೆ ಕಾಸು ಹುಡುಕ್ಪಾಡು ಆಂಡ ಹೃದಯ ಶ್ರೀಮಂತಿಗೆ ಪುನಃ ನಮ್ಮ ತುಳುವೇರು ಈಗ ಸಾಕ್ಷಿ ನಾವು ಪೇಪರ್ ರಾಜನ ವಿಡಿಯೋ ಪಾಡಿ ಬೊಕ್ಕ ಪಾಡ್ದು ಒಂಜಾತು ದಿನ ಆದ ನಂಕಲ್ಲ ಆಂಡ ಇತ್ತೆಗೆ ನನಗೆ ಕಾಲ್ ಮಾಡ್ತದೆ ಒಂದು ಯಾರನ್ನ ಪೇಪರ್ ರಾಜನ ಬಂಗದ ಬದುಕದಾದುಂಡು ಮತ್ತು ನಮ್ಮ ಜೀವನ ಸ್ಫೂರ್ತಿ ದಯಪನ್ನಾಗ ನಂಗೆ ಏತೆ ಲಕ್ಷಗಟ್ಟಲೆ ಕಾಸು ಇತ್ತು ನಂಗೆ ಯಾವ್ಜಿ ನಂಗೆ ತಿಂಗಳ ನನಗೆ ಐತೆ EMI ನೆತ್ತಲು ನಾವು ಮಾತ ಕಟ್ಟರೇನು ಪೋಪು ಅಂಡ ಈತು ವರ್ಷದಿಂಚ ಒಂಜೊಂಜಿ ಪೇಪರ್ ಅಡ್ದಿಕ್ಕಿನ ಚಿತ್ರ ಒಂಜೊಂಜಿ ರೂಪಾಯಿಲ ಒಂಜಿ ಒಟ್ಟು ಮಲ್ತದೆ ಆ ಅಮ್ಮನ ಆರೈಕೆಂತು ಏರು ಅತ್ತ ನಾನು 10 ತಿಂಗಳು ದುಂಬು ಅವ್ರನ್ನ ಬೊಡಿದಿಲ್ಲ ದೇವರನ್ನ ಪಾದ ಸೇರಿದ್ರು ಎರಡು ದುಂಬುಂಜಿ 5 ವರ್ಷ ಆ ಬೊಡಿದಿ ಜತ್ತಿನಲ್ಪ ನಿತ್ಯರ್ದ ಅನಿಕುಲೆ ಆ ಪುಡ್ತುಡ್ಲ ಮೇರೆ ಅರೇನು ನೆತ್ತೊಟ್ಟಿಗೆ ತಗೊಂತೀರ್ వీడియో తీయక ఎంజినా అనిపారు ನಮ್ಮ ಬೆದ್ರ ದಕ್ಕಳು ಮಾತಾ ಫೋನಾಗ ನಾವಂಡೇರು ಖುಷಿ ಅನ್ಕೊಂಡಾರಾ ಸರಿ ಅಪ್ಪನದ ಕೊರಳು ಅದೇ ಬೆದ್ರಾಡಿ ಒಂಜಿ ಪ್ರಭಾತ್ ಪಂಪಿನ ಚಿತ್ತನ ಬಾರಿ ಪುರ್ಲ ಗಂಟೆದ ಆ ಒಂಜಿ ಡ್ರೆಸ್ ಶಾಪ್ ಉಂಡು ಇಂಕುಲ ಐಕ್ಲ ಬೈದಿನತ್ತು ದಯಪನ್ನಾಗ ಒಂಜಾತದ ಅನಿಕುಲು ಉಪ್ಪೇರು ಕೇವಲ ಬಿಸ್ನೆಸ್ ಮೈಂಡ್ ಮಾತ್ರ ಉಪ್ಪೇರು ಅಂಡ ಈ ಶಾಪ್ದ ದನಿ ಒಂಜಾತ ಸಮಾಜಕ್ಕೆ ಕ್ಷೇತ್ರದ ಐತೊಟ್ಟಿಗೆ ಧಾರ್ಮಿಕವಾದಲು ಆರೇನಾರು ತೊಡಗಿಸಿದ್ರು ಅಂಚಾದ ಅರ್ಣ ಶಾಪ್ ಬೈದಿನಿ ಅಂಚಾ ದನಿಕುಲೆ ಈರ್ಲ ತಗೊಂಡಿತ್ತಾರಿಗೆ ರಾಜನ ನಾನು ಬಾರಿ ಎಲ್ಲೆಡ್ ದಿಂಚಿ ನಾನು ಬೇರೆ ತಗೊಂಡಿಲ್ಲ ಅದನ್ನು ಖಾಲಿ ರಾಜಣ್ಣ ಬಂಡ ಏರೆಗಳ ಗುರುತಪತ್ರ ಸಾಧ್ಯಜಿ ಪೇಪರ್ ರಾಜಣ್ಣ ಬಂಡ ಮಾತ್ರೆಗಳ ಮೂಲ ಬೆದ್ರಡ ರಪಕ್ಕ ಗೊತ್ತಾಗುಂಡು ಆ್ಯಕ್ಚುಲಿ ಅಂದು ಬಾರಿ ಖುಷಿ ಆಂಡಿ ಇನ್ನಿತ ದಿನೊಟ್ಟು ಅರೆನ ಒಂಜಿ ಹೈಲೈಟ್ ಮಲ್ತದ ನಿಖಲು ಆರ್ನ ಎಂಚಿನ ಬೇಲೆ ಉಂಡು ಅವೇನು ತೋಜಾದು ಕೊಡ್ತಾರೆ ಹೆಚ್ಚಿನ ಏರೆಗಳ ಆರು ಎಂಜಿನ ಮಲ್ತೊಂದು ಕಾಂಡೆಡ್ದು ಭಯ ಮುಟ್ಟ ಅಂತ ಗೊತ್ತಿಪ್ಪುಜಿ ಸೊ ಆರ್ನ ಬಂಗದ ಬದುಕದ ಒಂದೇನು ಎಲ್ಲ ನಿಖಲ ಯೂಟ್ಯೂಬ್ ತೂದು ಎಂಕ್ಲ ಒಂಜಿ ಸ್ಫೂರ್ತಿ ಬರ್ತಂಡೆ ಆ ಎಂಚಿನ ನಕ್ಲನ ಒಂಜಿ ವ್ಯಕ್ತಿ ನಕ್ಲೆಲ್ಲ ಮಕ್ಕಳು ಒಂಜಿ ಹೈಲೈಟ್ ಮಲ್ತೊಂದುಲ್ಲೇರಿ ಖಾಲಿ ಪಂಡ ಈ ಸಮಾಜಡು ಎಂಚ ಪಂಡ ಬೇತೆ ಬೇತೆ ರೀತಿ ಉತ್ತಮ ಕೆಲಸ ಮಲ್ಪನಕ್ಲೇನು ಮಾತ್ರ ಹತ್ತಂದೆ ಇಂಚಿತ್ ನಕ್ಲೆಲ್ಲ ಪಾಪ ಮಸ್ತ್ ಹೆಂಗೆ ಗೊತ್ತಿತ್ತ ಮಟ್ಟಿಗೆ ಏತೋಜಂತ ಮೇರೆಗೆ ಪೇಪರ್ದ ದುಡ್ಡುಲ್ಲ ಬರ್ರೆ ಮಸ್ತ್ ಜಂತ ದುಡ್ಡು ಕಾಸು ಬರ್ರೆ ಅಣ್ಣ ಮೇರೆ ಕೇಂದ್ರ ಪೋಪಿಜೆ ಮೇರೆ ಖಾಲಿ ಪೇಪರ್ ಪಾಡ್ನು ಮಾತ್ರ ಇಡೀ ದಿನೊಟ್ಟು ಪೊಕ್ಕ ಹಾಕಲು ಬಿಲ್ಲು ಕೊರಂದು ಕುಲ್ಲಾಡು ಕಮೆಂಟ್ ಬಂದಿತ್ತೀರ ದನಿಕುಲೆ ಪೇಪರ್ ಪಾಡ್ದು ಬರ್ದಾರು ಪೇಪರ್ ಲಕ ಅಂಚಾದೆ ಪಂಡ ಆರು ಒಂಜಿ ಅವಲ ಒಂಜಿ ಗುಣ ಬಾರಿ ಮಲ್ಲ ಗುಣ ಪೇಪರ್ ಪಾಡ್ಬೇರೆ ಕಾಸಿಗೆ ಏನು ವಿಚಾರ ಎರಡಲ್ಲ ಅಕಲಾದ ಪೋದು ಕಾಸು ಕೋರಿ ಯಾರನ್ನ ಮಾತ್ರ ಮೇರೆ ಆ ಕಾಸು ದಿತ್ತು ಅಂಚಾದ ಮೇರೆಗೆ ಹೆಂಗೆ ಗೊತ್ತಿತ್ತ ಮಟ್ಟಿಗೆ ಎಲ್ಲಿಡ್ದು ಇಂಚ ಕೆಲವು ಜಂತ ಕಾಸು ಮೇರೆಗೆ ಬರ್ರೆ ಇಪ್ಪು ಪೇಪರ್ದ ಕೊರಪು ನಕ್ಲಿಪ್ಪು ಕೊರಂದು ಬಟ್ ಈ ವಿಡಿಯೋ ತೂದಾಣ್ಲ ಏರಲ್ಲ ಕೊರ್ರ ಬಾಕಿ ಇತ್ತು ನಾವೇನಾರಿಗೆ ಮುಟ್ಟವಾಡು ಪಾಪ ದೇ ಪಂಡ ಆರ್ನ ಬಂಗದ ಬದುಕಿಗೊಂಜಿ ಸಾಧ್ಯ ಆವಡ ಈತನಟ ಪಾಡಿನ ಎಂಚಿನ ಬೇಲೆ ಆರು ಪೇಪರ್ದೇನೇ ನಂಬುದು ಮಲ್ಪನಂಚಿನ ಬೇಲೆ ಅಂಚ ನಿಖಲ್ನ ಯೂಟ್ಯೂಬ್ ನಿಖಲ್ ಅವೇನು ಅರೇನು ಹೈಲೈಟ್ ಮಾಡಿದ ನಿಖಲೆ ಭಾರಿ ಖುಷಿ ಅಂತ ದಯಪಂಡ ಎಂಚಿನ ಪಾಪದಾಗ್ಲಿಗೆ ನಮ್ಮ ವ್ಯೂಸ್ ಬರೋಡು ಲೈಕ್ಸ್ ಬರೋಡು ಅಕಲ್ನ ಒಂದು ವಿಡಿಯೋ ಪಾಡ್ದು ಅಕ್ಲೆಡ್ದು ರಿಯಲ್ ಹೀರೋಸ್ ಕರೆಕ್ಟ್ ಅಕ್ಲೆಡ್ದು ಬೇತಾಕ್ಲೆ ಸ್ಫೂರ್ತಿ ಬರೋಡು ಅಂಚ ಅದು ಖುಷಿ ಅಂಡಿ ಅರೇನು ಈಡೆಲ್ಲ ತೊಂಬತ್ತನ ಭಾರಿ ಖುಷಿ ಅಂಡಿ ಖಾಲಿ ಡ್ರೆಸ್ ಮಾತ್ರ ನಮ್ಮ ನಿಶಾ ಯುವರಾಜ್ ಪನ್ಪಿನ ಚಿತ್ರ ದಂಪತಿಗಳು ನಮ್ಮ ಕುಡ್ಲಾಡು ದನಿಕುಲೆ ಅರ್ನ ಒಂಜಿ ಮಗಲು 10 ವರ್ಷ ಕೂಡ ಒಂಜಿ ಮಗಲು ಒಂಜಿ 4 ವರ್ಷದ ಅದನ್ನು ಆ ರಡ್ಡು ಜೋಕಲ್ನ ನಮ್ಮ ವಿಡಿಯೋ ತಗೊಂಡಿತ್ತೇರಿಗೆ ಅಂಚ ವಿಡಿಯೋ ತೂದು ಲಾಸ್ಟ್ ಗಣ ರಡ್ಡು ಜೋಕಲ್ನ ಕನ್ನಡಲ ನೀರು ಬರ್ತಂಗೆ ಯಾಪನ ಆ ವಿಡಿಯೋ ಒಂಜಿ ನಮ್ಮ ರಾಜ ನನ್ನ ಚಪ್ಪಲ್ ತುಪ್ಪ ಆ ಚಪ್ಪಲ್ ತೂದು ಆ ಜೋಕುಲು ಪಪ್ಪ ಮಾಡ ಬಂದಿರಿಗೆ ಅಕ್ಕಲು ಪಾಕೆಟ್ ಮನಿ ಕೊರದುಪ್ಪೇರು ಅವೇನ್ ಚೂರು ಕಾಸನ್ ದೀದು ಪಪ್ಪಡ ಮನದಾನಿ ಕಾಂಡೆ ಪಪ್ಪ ಇಂಕ ಅಜ್ಜ ಕೊಂಜಿ ಚಪ್ಪಲ್ ತೆತ್ಕೊರ್ರೆ ಅಂಚಾದು ಆ ಚಪ್ಪಲ್ ತೆತ್ಕೊರ್ಪಿನ ಕಾಸು ಹಾಕಲು ಕೊಡ್ತೇವೆ ಅವೇನ್ ಇನಿ ಡ್ರೆಸ್ ಅಂದ್ರಿ ನಾನು ಚಪ್ಪಲ್ ತೆತ್ಕೊರ್ಪ ನಮ್ಮ ರಾಜನ್ನ ಎಂಕ್ ಮುಂದೇನು ಆಡಂಬರಡು ಮಲ್ಲ ಸೋಷಿಯಲ್ ಮೀಡಿಯಾ ವೈರಲ್ ವಿಷಯ ಅಂಡ
ಎಲ್ಲಿ ಬೇಲೆ ಇಟ್ಲ ಒಂಜಿ ಖುಷಿ ಉಂಡತೆ ಆತ್ಮತೃಪ್ತಿ ಉಂಡತೆ. ಖಂಡಿತ ಖಂಡಿತ ಅದು ಎಲ್ಲೇ ಬೇಲೆ ಅದು ಮಲ್ಲ ಬೇಲೆ ನಿಕ್ಲಿ ಇಂಚಿತ್ನ ಒಂಜಿ ವ್ಯಕ್ತಿತ್ವನು ನಮ್ಮ ಮಾತರಿಗಳ ಪರಿಚಯ ಮಲ್ತು ಕೊರ್ಪುನ ಉಂಡತೆ ಭಾರಿ ಮಲ್ಲ ಬೇಲೆ ಅವು ಭಾರಿ ಖುಷಿ ಆಂಡ್ ನಿಕ್ಲಿ ಐತು ಒಟ್ಟಿಗೆ ಚಪ್ಪಲ್ ಡ್ರೆಸ್ ಅಂಡ್ ಮುರಣ್ ಹಿಂಜಾರ್ನ ಸೈಕಲ್ದ ಪೆಡ್ಲು ಬೋದಿತ್ತು. ಆ ಸೈಕಲ್ದ ಪೆಡ್ಲು ಅರ್ಧ ಮಾತ್ರ ಕಟ್ಟು ಅರ್ಧ ನೂಕೊಂಡ್ ಹೋಗ್ಯಾರ ಇಲ್ಲ ತೋರ್ತೊಂದು. ಅಂಡ್ ನಮ್ಮ ಪ್ರವೀಣ್ ಆಚಾರ್ಯ ಬಂದು ನಾವು ಪೆರ್ಮೋದಿದಾರು ಆರು ಈ ವಾರಡೆ ನಮ್ಮ ಬೆದ್ರದ ಶಾಪ್ ಉಡ್ದೆ ಮೇರೆಗಿನ ಸೈಕಲ್ ಎತ್ಕೊಳಮಲ್ಲಿ ಅಂದ ಹೌದು ಹೌದು ಕಂಪ್ಲೀಟ್ ಇರು ಜನನೈತೆ ಹೊಸತದು ಬರ್ಪಾರೆ ಜನ ಅಂದ್ ಹೊಸದು ಬುಡ್ಕ ಅಂದ್ ಈ ವರ್ಷ ಅವನ್ ಬಿಡ್ಜಾರ ಅಂದ ಇಪ್ಪಡು ಸ್ಟ್ಯಾಂಡ್ ಬೈ ಬರೀಟರಿ ಒಂಜಿ ನೆನಪು ಗುಪ್ಪಡವು ಅಂದ ಅಂದ ಅಂಜಾದು ಎಲ್ಲ ಸೈಕಲ್ ಬರೋನು ಒಂದು ಮಾತ ಎಂಕಲ್ ಮಂದಿ ನಿಂಗೆ ಎಲ್ಲಿಯ ಬೇಲೆ ಮಾತ್ರ ಅಂಡ ಐಕೆ ನಿಕ್ಲು ಈತು ಜನ ಈತು ಪ್ರೋತ್ಸಾಹ ಕೊರ್ಪಾರಂದು ದೇವರನ ಜನದಿಚ್ಚಾನ ನಿಂಕುಲು ನಮ್ಮ ಕರ್ನಾಟಕದ ಬಾರಿ ಮಲ್ಲ TV ಚಾನಲ್ ಅವು TV9 ಕುಲ್ಲ ಇವ್ ವರದಿನ ಮಂದಿರ ಬಂದ ಅವು ಇಂಕುಲು ಮಲ್ತಿನ ಕುಂಜಿದ ಅದನ್ನ ಸಾರ್ಥಕತೆ ಅಂಚ ಅದು ದನಿಕುಲ ಇರೆಗ್ಲ ಮಲ್ಲ ಥ್ಯಾಂಕ್ ಯು ದಯವನಗ ಶಾಪುಡು ಕೆಲವರು ಮತ್ತೆ ವೀಡಿಯೋ ಮತ್ತೆ ಒಂದು ಬೇರೆ ಬಿಡ್ಪುಜೀರ್ ಅಂದ ದನಿಕುಲ ಒಂದು ವೀಡಿಯೋ ಒಂದು ಬೇರೆ ಬಿಡ್ತೇರೆ ಎಂಕ್ಲಿಗೆ ಅವು ಮಾರಿ ಖುಷಿ ಆಯ್ನಿ ದಯವಂತ ಎಂಕಲ್ ಒಂದು ಎಲ್ಲಿ ಸ್ವಾರ್ಥ ಅನ್ನೇರಿಗೆ ಬೇರೆ ಅನ್ಪು ನಮ್ಮ ಮಕ್ಳೇ ನಮ್ಮ ದಯವನಗ ಬೆದ್ರಾಡ್ ಮಸ್ತ್ ಶಾಪ್ಸ್ ಉಂಟು ನಮ್ಮ ಮಕ್ಳೇ ನಮ್ಮ ಬೇರೆ ಮಂತಂಡ ಅವು ನಂಗೆ ಭಾರಿ ಖುಷಿ ಅಂಚ ಅದು ನ್ಯೂ ಪ್ರಭಾತ್ ಸಿಲ್ಕ್ ಸಿಗ್ನಿಕಲು ಮಾತಾಡಲ್ಲ ಬಲೆ ನಮ್ಮದು ಅಪ್ಪು ನಿಂಚಿನ ಸಪೋರ್ಟ್ ದಾದುಂಡು ಅವನ್ ಬೇರೆದಾದುಂಡು ದನಿಕುಲು ಏನು ಎಸ್ ಸರ್ ಥ್ಯಾಂಕ್ ಯು ಅಲ್ಲೇ ರಾಜಣ್ಣ ಒಂದು ಫೋಟೋ ತೆಪ್ಪೋಡಿಗೆ ಇರ್ನೊಟ್ಟಿಗೆ ಅಲ್ಲೇ ತೆಲಿಪಿಲ್ಲ ಅಲ್ಪ ಓಕೆ ಥ್ಯಾಂಕ್ ಯು ತೂತಾರಿಗೆ ಮಗಳು ಪೂರ ಏನೇನು ವಿಡಿಯೋ ನೆಟ್ಟೆ ಬಾಪಾರಿ ಥ್ಯಾಂಕ್ ಯು ಅವೇ ನಮ್ಮ ರಾಜನಗ ಡ್ರೆಸ್ ಸ್ವಲ್ಪ ಪುನೊಂದು ಹೆಂಗ್ಲೆಗಳು ಒಂಚೂರು ಹೊಂದಿತ್ತು ಅವಾಗ ಸ್ವರೂಪ ನೆನಪಾತಿ ನಮ್ಮ ಬೆದ್ರದ ಪ್ರಭಾತ್ ಸಿಲ್ಕ್ಸ್ ನ್ಯೂ ಪ್ರಭಾತ್ ಸಿಲ್ಕ್ಸ್ ಆಯ್ತಾ ದನಿಕುಲ್ಲ ಈ ಒಂದು ವಿಡಿಯೋ ತೂದಿತ್ತೇರು ಅಂಚ ಅದು ಆರೆಂಗ್ಲೆ ಖುದ್ದು ಕಾಲ ಮಂತಿತ್ತೇರು ರಾಜನ್ನವರ ಲೆತಂಬಲೆ ಅತ್ತಂಡ ನಮ್ಮರ್ದು ನಮ್ಮಲ್ಲಿ ಪಾರಿಗೆ ಒಂದು ಡ್ರೆಸ್ ಎತ್ಕೋಕ ಅಂದು ಎಂಕುಲ್ಲ ಆರೇನು ಬಾರಿ ಖುಷಿ ಇಟ್ಲೆ ತಂಬತ್ತ ಅಂಡ ದನಿಕುಲ್ನ ಬಾರಿ ಮಲ್ಲ ಮನಸ್ಸು ಆರೆಗೆ ಡ್ರೆಸ್ಸನ್ನು ಅರ್ನಲ್ ಎಕ್ಕಡೆ ಕೊರಿಯರ್ ಅಂಚ ಅದು ಅವು ಎಕಡೆ ಬನ್ಲಕನೆ ಶ್ರೀಮಂತಿಗೆ ಖಾಲಿ ಕಾಸುಡು ತೋಚ್ಕೊಂಡತ್ತು ಉಡಲು ಇಡ್ಲ ತೋಚ್ಕೊಡೋ ನಿಂಚಿನ ಆಸೆ ಎಂಕ್ಲಿ ಅಂಚ ಅದು ಓಣ್ ದನಿಕುಲ್ಲ ಡ್ರೆಸ್ ವಿಷಯನ ಅರೆ ತೂತಾರೆ ತುಂಬಿರು ಅದೇ ಇದಾಗ ನಮ್ಮ ರಾಜನ ಚಪ್ಪಲ್ ಬೋರ್ಡ್ ಸೈಕಲ್ ಪೆಟ್ಲು ಬುರ ತೋರ್ಪಾರ ಕರೆಕ್ಟ್ ಆಪುಂಡ ಕರೆಕ್ಟ್ ಆಪುಂಡ ಒಂದು ಕರೆಕ್ಟ್ ಉಂಟದೆ ಹಾಂ ದನಿ ಇನ್ನೊಂಚೂರು ಹರಿಗೆ ನೆಟ್ಟು ಕುಲ್ಲು ಜಲೆ ಆರು ಸಮ ಲೇಪಗಳು ಹಾಂ ಇಂಚಿನ ಒಂದು ಓಡ್ಸಿ ಅಂದರೆ ಇಂದಾವಾ ಪಾಡ್ದಿನಾ ತುರು ನಡಬಲೆ ಸರಿ ಕರೆಕ್ಟ್ ಆಪುಂಡ ಜಾರು ಜಾತ ಹಾಂ ಹೌದು ಇಂಜಿನವರು ಮಾಡ್ದಾರ ತೀರು ಈ ಸತಿ ಅಂಚಿನ ಮಾಡ್ದ ಹೌದಾ ಕರೆಕ್ಟ್ ಉಂಟು ಸೈಜ್ ಸರಿ ಕರೆಕ್ಟ್ ಉಂಟು ಅವೇ ಅದೇ ಪ್ಯಾಕ್ ಉಂಟು ಓಕೆ ರಾಜನಾಗ ಚಪ್ಪಲ್ ತಂದ್ರೆ ಬೈದಿನ ಎಂಕಲು ಸುಕನ್ಯಾ ಅದೇನು ಚಪ್ಪಲ್ ಸುಕನ್ಯಾ ಫುಟ್ವೇರ್ ಇರ್ನಲ್ಲ ರಮೇಶ್ ಅನ್ನ ಚಪ್ಪಲ್ದ ಅಂಗಡಿ ಬೈದಿನಿ ಡನ್ ಅದೇ ಓಕೆ ಅದೇ ಹಾಂ ಜಾಲಿ ಅಲ್ಲೇ ರಮೇಶ್ ನಾವು ಇಂಪಿಲ್ ಮಾಡ್ಕ ಅವೇ ಒಂಜಿ ಲಡ್ಡು ಮೂಜಿ ತಿನ್ನದಿಂಚ ಬರೀ ಮಲ್ಲ ವೈರಲ್ ಅವನು ನಮ್ಮ ಸಾಮಾಜಿಕ ಜಾಲತಾಣಡು ಬೆದ್ರದ ಪೇಪರ್ ರಾಜನ್ ಒಂಜಿ ವಿಡಿಯೋನ ಎಂಕುಲು ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ಎಂಕುಲು ಪಾರ್ದಿತ್ತ ಸರ್ವ ಧರ್ಮದ ತುಳುವೇರ್ಲ ಅವೇನು ತೂತರು ಅತ್ತನ್ನಾಂಡ ಒಂಜಾತ್ ಕಮೆಂಟ್ ಮಾತು ಪಾರ್ದಾರು ಇಂಗ್ಲಿ ಭಾರಿ ಖುಷಿ ಏನದಾಕ ಎನ್ನಗ ಈ ತುಳುವೇರ್ನ ಬಂಗಾರದಂಚಿನ ಮನಸ್ಸು ದಾದಪಕ ಎನ್ನಗ ನಮ್ಮ ಪೇಪರ್ ರಾಜನ್ನಾಗಿ ಒಂಜಾತ್ ಜನಕ್ಕುಲು ಅರ್ನ ಅಕೌಂಟು ಕಾಸು ಪಾಡ್ದೇರು ಫಸ್ಟ್ ಇಂಕುಲು ವೀಡಿಯೋ ಪಾಡ್ನಾಗ ಅರ್ನ ಅಕೌಂಟ್ದ ಡೀಟೇಲ್ದಲ್ಲಿ ಪಾಡ್ದಿಚ್ಚಾನು ಆಂಡ ಒಂಜಾತ್ ಜನಕ್ಕೆ ಏನು ರೆಸ್ತುರು ಅಂತೀರಿ
ಎಂಕ್ಲೆಡ್ ದಾಪುನ ಚಿತ್ತನ ಒಂಜಿ ಹೆಲ್ಪ್ ಎಂಕುಲು ಮಲ್ಪೊಂದು ಐಡ್ದು ಬೊಕ್ಕ ಎಂಕುಲು ಅಕೌಂಟ್ ನಂಬರ್ ಪಾಡ್ನಿ ಅಂಚಾದ್ ಆರ್ನ ಒಂಜಿ ವೀಡಿಯೋಡು ಅರ್ನ ಸೈಕಲ್ ತುದುಪ್ಪುವಾರು ಇಲ್ಲು ತುದುಪ್ಪುವಾರು ಅತ್ತನ ಅರ್ನ ಆ ಡ್ರೆಸ್ಸಿಂಗ್ ಸ್ಟೈಲ್ ತುದುಪ್ಪುವಾರು ಒಂದು ಮಾತು ತೂನಾಗ ಒಂಜಾತ್ ತುಳುವೆರೆಗೆ ಬಾರಿ ಬೇಜಾರ್ಲಾದಿತ್ತು ಮನ್ಪಿನ ಚಿತ್ತನ ಕಮೆಂಟ್ಲ ಎಂಗ್ಲು ತೂದಿತ್ತ ಅಂಚಾದ್ ನಿಕ್ಲು ಅಬ್ಸರ್ವ್ ಮಂದಿಪ್ಪುರ ಒಂಜಿ ವೀಡಿಯೋಡು ಅರ್ನ ಸೈಕಲ್ದ ಒಂಜಿ ಪೆಡಲ್ ಒಂಚೂರು ಪೋದಿತ್ತು ಅವೆಲ್ಲ ಕಾರಡು ನೂಕೊಂಡು ಪೋಂತೇರ ಆಂಡಲ ಅರಡ ಕಾಸಿಜ್ಜ ಅತ್ತನಾಂಡ ದಾಯೆ ರಿಪೇರಿ ಮಂದಿಜ್ಜೇರ ಅವಲ್ಲ ಗೊತ್ತುಜಿ ನಮಕ್ ಆಂಡ ನಮ್ಮ ತುಳುನಾಡು ತಕ್ಕ ಬಾರಿ ಮಲ್ಲ ಮನಸ್ಸು ದಾದಪ್ಪಗೆನ್ನಾಗ ನಮ್ಮ ಸೊಲ್ಮೆದ ಮಲ್ಲ ವ್ಯೂವರ್ ನಮ್ಮ ಪ್ರವೀಣನ್ನೇ ಮೇಲೆಕ್ಕಾರಡು ಮೇರ್ನ ಊರು ಅಂಚಾದ್ ಅರೆಗೋಯಿಂದ ಅದನ್ನು ಮನಸ್ಸಾತನು ನಮ್ಮ ಪೇಪರ್ ರಾಜನ್ನಗೆ ತನಾರ್ದಾಪನ ಚಿತ್ತನ ಎಲ್ಲಿಯ ಆ ಕಾಣಿಕೆಯನ್ನು ಕೊರಡತ್ತ ನಾನು ಒಂದು ಎಲ್ಲಿಯ ಹೆಲ್ಪ್ ಮಲ್ಪೊಡು ಬಂದು ಯಾನು ಪನ್ಪುನ ಹಿಡ್ತಲ್ಲ ಅವೇನು ಪ್ರವೀಣನ್ನೇ ಪಂಡನೆ ಪೊರ್ಲು ನಮಸ್ಕಾರ ಇಂಕೆ ಈ ಯೂಟ್ಯೂಬ್ ಪೂರ ಪಾರ್ದಿತ್ತಾರೆ ಮಸ್ತ್ ಖುಷಿ ಅಂಡು ಪಂಡ ಆರ್ನೊಂಜಿ ಒಂದು ತೂನಗ ನಂಗೆ ಮಸ್ತ್ ಬೇಜಾರ ಪಂಡ ದುಂಬುದ ಬಡಸ್ಥಾನ ನಲ್ಲ ಕಮ್ಮಿ ಆತಜಿ ನಮ್ಮ ಇಟ್ಟು ಬಡತ ನಲ್ಲ ಒಂದುಂಡು ನಮ್ಮ ಏನೊಂದುಲ್ಲ ದೀನಿ ನಮ್ಮ ಖುಷಿ ಇಟ್ಟುಲ್ಲ ಬಡ ನಲ್ಲ ಜನಕ್ಕುಲು ಇನಿ ಉಂಡುಂಡು ಎಲ್ಲ ಉಣ್ಯರ ದಾದ ಮಲ್ಪ ಪರಿಸ್ಥಿತಿ ಉಳ್ಳಿ ಅಂಚೆ ದೂದಿಂಗೆ ಮಸ್ತ್ ಖುಷಿ ಅನ್ ನಾನೊಂದು ಎರಡಪ್ಪ ಕೇನು ಎರಡು ಪಾತಿರ್ಮನ್ನು ಇರಂಜಿ ಕಾಂಟ್ಯಾಕ್ಟ್ ದಿಕ್ಕಿದ್ದು ಅಂಚೆ ಇರಂಜಿ ಫೋನ್ ಮಲ್ತೆ ದಾದಾನ್ಲಾರಿ ಒಂಜಿ ಕೋರುಡು ಪಂಡದು ಪಂಡ ತೂನಗ ಕಾರು ಬಡ ಚಪ್ಪಲ್ಲ ಪಾಪ ಐಜ್ ಅಂಚಿನ ಪರಿಸ್ಥಿತಿ ಬೊಕ್ಕ ಒಂಜಿ ಯಾರು ಪೇಪರ್ ಪಾಡೊಂದು ಇರ್ತಿರತ್ತೆ ಪೇಪರ್ ಜೀವನ ಪೇಪರ್ ಪಾಡ್ದು ಇಲ್ಲ ಜೀವನ ನಡ್ದೊಂದು ಮಂಡ ಮಸ್ತ್ ಬೇಜಾರ ಅವನುಂಡು ಅಂಚೊಂಜಿ ಸೈಕಲ್ ಅಮ್ಮ ಸೈಕಲ್ ಪೆಡ್ಲ ಒಂದು ಇಜ್ಜಿ ಅಂಚೊಂಜಿ ಅರೆ ಸೈಕಲ್ ಒಂಜಿ ಕೊರಡು ಪಂಡದು ಎನ್ನೊಂಜಿ ಮನಸ್ಸಾಂಡ ಅಂಜಿ ಅಂಚ ತೂಲೆ ಸೈಕಲ್ ಪಂಡ ನಂಗೆ ಆಪುನ ಕಾಲಿ ಸೈಕಲ್ ಮಾರೇನು ಆಂಡ ಕೊರ್ಪಿನ ಮನಸ್ಸು ಉಂಡತೆ ಅವು ಬಾರಿ ಮಲ್ಲವು ಅಂಚಾದ್ ಒಂಜಿ ಐನಾತ್ ಬೇಗ ಅವನ್ ಸೈಕಲ್ನ ಅರ್ನ ಇಲ್ಲ ಗೆತ್ತವನ ಚಿತ್ರನ ಪ್ರಾಮಾಣಿಕ ಪ್ರಯತ್ನನು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಪ್ರವೀಣನ ಉಪಸ್ಥಿತಿ ರಿಂಕುಲವೇನು ಎತ್ತವನ ಚಿತ್ತನ ಅವನ್ ಬೇಲೆನ ಮಲ್ಪುವ ಅಂಚಾದ್ ಮಸ್ತ್ ಜನ ಮೇರೆಗೆ ಕಾಸದ ಒಂಜಿ ಸಹಕಾರನ ಮಂದಾರು ಅತ್ತನ ನಾನು ಒಂಜಾತ್ ಬೇತೆ ಬೇತೆ ರೀತಿಡ್ ಹೆಲ್ಪ್ ಮಾತ ಮಂತೊಂದುಲ್ಲಾರು ಅಂಚಾದ್ ಒವೇ ರೀತಿದ ಸ್ವಾರ್ಥದ ಅಂತ ಬದುಕೊಂದುಲ್ಲೇರು ಪ್ರವೀಣನ ಇಂಕ್ಲ ಅವು ಬಾರಿ ಖುಷಿ ಖಂಡಿತ ನಮ್ಮ ಈತ ನಮ್ಮ ಬೆನ್ಪಿನಡು ಒಂಜಿ ಏರೆಗಾಂಡ್ಲ ಒಂಜಿ 10 ರೂಪಾಯಿ ಬಂದು ಎತ್ತಿಪ್ಪಿನ ನಮ್ಮ ಮನಸ್ಸು ಬೋಟು ದೇಪಂಡ ದೇವಿಯರ್ ನಂಗೆ ಕೊರ್ಪೇರು ಕಷ್ಟ ಸಮಸ್ಯೆ ಮಾತೆರೆಗ್ಲಪ್ಪು ನಾನು ಒಂಜಿ ನಮ್ಮ ಕುಡೋರಿಯ ಕೊರ್ಪು ಒಂಜಿ ಖುಷಿಯೇ ಬೇತೆ ಗೊತ್ತಾಂಡಿ ಆ ದೇವಿಯರ್ ನಮ್ಮ ಕೈಟ್ ಬೇತೆ ರೂಪ ನಂಗೆ ಅನುಗ್ರಹ ಮಲ್ಪೇರು ಅಂಕಲ್ ಆತೇನು ನಾತಿ ಖಂಡಿತ ಪ್ರವೀಣನ ಬಗ್ಗೆ ಇಂಕ್ಲು ಬಾಕಿದ ಅರ್ನ ಫ್ರೆಂಡ್ನಕಲ್ನ ಆ ಬಾಯಿಡ್ದ ಕೇಳೋದು ಬತ್ತ ಅವೇ ಪ್ರಚಾರದ ಅಂತೆ ಸಮಾಜಕ್ಕೆ ತನ್ನರ್ದಾಪನ ಚಿತ್ರ ಎಲ್ಲೆಲ್ಲ ಸಹಕಾರನ ಮಂತೊಂದುಲ್ಲೇರು ಅವು ಬಾರಿ ಖುಷಿ ಏನು ಪ್ರವೀಣನ ಎಂಕಲ್ನ ಶುಭ ಹಾರೈಕೆ ಐತೆಪ್ಪು ಆ ತುಳುನಾಡದ ಮಾತ ದೈವ ದೇವರನ್ನ ಅನುಗ್ರಹ ನಲ್ಲ ಇಂಚಿತ್ತಿನ ಬೇಲೆನ ಮಲ್ಪುನ ಚಿತ್ತಿನ ಅತ್ತನ ಸಮಾಜಕ್ಕೆ ದಾತನ ಕೊರ್ಪುನ ಚಿತ್ತಿನ ಒಂಜಿ ಮನಸ್ಸು ದೇವರಿಗೆ ಕೊರಡು ಅತ್ತನ ಹಿರಿಯರ್ದು ಒಂದು ಜಾತಿ ಜನಕ್ಕಳಿಗೆ ಹೆಲ್ಪ್ ಆವಡು ಅಂಚ ಅದೊಂದು ಪ್ರವೀಣನ ನಾಡೋ ನಿಂಕುಲು ಪೆರ್ಮುದೆ ಬೈದಿನಿ ಅರ್ಧ ಪಾತೆರಸ್ಕರ ಅಂಚ ಪ್ರವೀಣನ ಮಲ್ಲ ಉಪಕಾರ ಇರ್ನ ಒಂಜಿ ಮನಸ್ಸಿಗೆ ಅತ್ತನ ನಾನು ಇರ್ನಿಂಜಿ ವ್ಯಕ್ತಿತ್ವವಾಗಿ ಥ್ಯಾಂಕ್ ಯು ಆಂಡ್ ನಮ್ಮ ರಾಜಣ್ಣಗೆ ಡ್ರೆಸ್ ತೆತ್ತದಾಂಡು ಐತೊಟ್ಟಿಗೆ ಚಪ್ಪಲ್ ತೆತ್ತದಾಂಡು ನಂಜಿ ಇವರಡು ಸೈಕಲ್ ಬರ್ಕೊಂಡು ಬಂದ ಪಂಡ ಅವಲ ಬರ್ಪುನ ಆಯ್ನ ಬೇಗ ಅಂಚಾದ್ ರಾಜಣ್ಣ ಖುಷಿ ಆಂಡತೆ ಏರ್ ಮಾತ ಪಾತಿರಿ ಏನು ವಿಡಿಯೋ ಮಾತ ತೂದು ಮಸ್ತ್ ಜನ ಪಂಡೆ ಅದ ಬಂಡಿ ಬಾರಿ ಬಾರಿ ಖುಷಿ ಪಂಡೇರ ಪಂಡೆ ಕಾಲ್ ಮೀನು ಅಂತಾರೆ ಇರಲ್ಲ ಕಾಲ ಒಂಜಿ 2-3 ಜನ ಹೊತ್ತು ಪಂಡೆ ಒಂದಂತ ಕಾಸು ಮಾಡಿದೆ ಹೆಲ್ಪ್ ಮಾಡ್ತಾರೆ ಪಂಡೆ ಹೊಲ್ದೂರು ಕಾಲ್ ಒಂಜಿ ಕಾಲ ಪಳ್ಳಿ ಬಂದು ಒಟ್ಟೊಂದು ಬಾಂಬೆ ಹಿಡ್ದು ಒಮ್ಮೆ ಕಾಲ್ ಬಂದೆ ಅನ್ನ ತೊಡುತ್ತಾರೆ ಕಾಲ್ ಒಂದು ಆದ ಬಂಡಿ ಈಟ್ ಅಮೌಂಟ್ ಏನು ಅಕೌಂಟ್ ಪಾಡಿ ನೆಕ್ಸ್ಟ್ ಊರಿಗೆ ಬರ್ತೀನಿ ಕಾಲ್ ಮಾಡ್ತಾರೆ ತಿಕ್ಕು ಬಂಡೆ ಹಾಂ ಚಿಕ್ಕ ಅಂಚಾದ್ ಏರ್ ಮಾತ ಅವನ್ ವಿಡಿಯೋ ಅಂತೂದು ನಮ್ಮ ರಾಜನಾಗ ಸಪೋರ್ಟ್ ಮಂದಾರು ಹೆಲ್ಪ್ ಮಂದಾರು ಇಗ್ಲೆ ಮಾತೆರೆಗ್ಲಿ ಇಂಕಲ್ನ ಸೊಲ್ಮೆದ ವಾಯಿನಿಂದ ಪರವಾದಿ ಎನ್ನ ಬೊಕ ವಿನಯನ ಪರವಾದಿ ಆನೆ ವಾರಿ ಮೋಕೆದ ಸೊಲ್ಮೆನ ಸಂದಾಯದ ಮಂತಲ್ಲ ಇಂಕುಲು ಅವನ ಒಂಜಿ ಸೋಷಿಯಲ್ ಮೀಡಿಯಾಗೆ ಈತ ಪವರ್ ಉಂಡು ಈತ ಒಂಜಿ ಜನಕುಲವೇನೆ ಯುಟಿಲೈಸ್ ಮಂತ್ಪೇರು ಬಂದು ಇಂಕ್ಲಿಗೆ ಈ ವಿಡಿಯೋ ತುದು ಗೊತ್ತಾಯಿನಿ ಅಂಚಾದ್ ಏನೇ ಒಂಜಿ ಹಿಂಚಿತ್ತಿನಕುಲು ವ್ಯಕ್ತಿನಕುಲು ಇತ್ತಂಡ ನಮ್ಮರ್ದಾಪನ ಚಿತ್ತನ ಸಹಾಯನ ಮಂತುವೆ ನಮ್ಮ ಅಕ್ಲಿಗ್ಲ ಒಂಜಿ ಖುಷಿ ಆಪು ಅವನಾಗ ಏರ್ಲ ಇಜ್ಜರ್ ಬಂದನಾಗ ಯಾರು ಉಳ್ಳೇರು ಬಂದ ಚಿತ್ತನ ಒಂಜಿ ಖುಷಿ ಆಗಲ್ಲ ಭಾವನೆ ಮೂಡುಂಡಕ್ಲಿ ನನ್ನ ಮನಸ್ಸು ಅಂಚಾದ್ ಒಂದು ರಾಜಣ್ಣನ ಬದುಕು ಬುರಾನಿ ಯಾರನ್ನ ಹಿಸ್ಟ್ರಿ ಮಾತ ನಿಕಲು ತುಯ್ಯಾರ ವಿಡಿಯೋ ನಾನು ಓಲಾ ತಿಕ್ಕಂಡ ರಾಜಣ್ಣ ಇವರ ತಿಳ್ತು ನಿಕಲು ಪಾತಿರ್ಲೆ ಅತ್ತನಂಡ ಒಂಜಿ ಪೇಪರ್ ತೆತ್ತೊನ್ಲೆ ಕೂಡ ರಿಕ್ವೆಸ್ಟ್ ಮಾಡ್ಕೊಂಡು ಪೇಪರ್ ಒಂದು ತೆತ್ತೊನ್ಲೆ ಅಂಚ
ಇಂದು ನಮ್ಮ ರಾಜಣ್ಣನ ಮರಿ ಪೊರ್ಲಗಂಡದ ಜೀವನದ ಬಗ್ಗೆ ಮಾತಾಡ್ದಾನೆ ಅಂದು ನಮ್ಮ ಈ ವಿಡಿಯೋ ಒಂದು ನಮ್ಮ ಬಿ ಲೈಕ್ ಬೋಲರ್ ಈ ಒಂದು ಚಾನಲ್ನ ನಿಕಲು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆಯ್ತು ಒಟ್ಟಿಗೆ ಸೊಲ್ಮೆನ್ಲ ನಿಕಲು ತೂ ಒಂದು ಥ್ಯಾಂಕ್ ಯು ವೆರಿ ಮಚ್ ಜೈ ತುಳು ನಾಡು ಜೈ ತುಳು ಅಪ್ಪ